ಸಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನಿತ ಮಲ್ಲ ಸುದ್ದಿಲು. ರಾಜಧಾನಿ ಬೆಂಗಳೂರು ಕೊರೋನಾ ಸೀಕು ಪತ್ತಡಿತ್ತಂಡಲ ಡೆಲ್ಟಾ ವೈರಸ್ ಪೋಡಿಗೆ ಬಿಪಿಎಂಪಿ ಸುತ್ತುಡು ಕೊರೋನಾ ಪರೀಕ್ಷೆ ಇಲ್ಲಡೆ ವೈದ್ಯರ್ನ ಕೂಟ. ಅಕ್ರಮ ಮರಬೊಕ್ಕ ಪೊಯ್ಯೆ ದಂಧೆ ನಡಪವನ ಕ್ಲೇಡ್ದು ಇಲ್ಲೊಂಜೆತ್ತ ಸಿಸಿ ಕ್ಯಾಮೆರಾ ದೆಪ್ಪಾಯರ ಒತ್ತಾಯ. ಕಡಬ ಕಾಣಿಯೂರುಡು ಖಂಡನೆ ಬಡಿದು ಶಿಕ್ಷಕರನ್ನ ಮಿತ್ತು ದೌರ್ಜನ್ಯ. 358 ದಿನ ಪೇರು ಕೊರ್ಪುನ ಧಾರವಾಡ ಎರ್ಮೆ ಬಿದೆಕ್ ಇತ್ತ ದೇಶದ 18ನೇ ಎರ್ಮೆ ಬಿದೆ ಸ್ಥಾನ. ಡಿಲ್ಲಿದ ರಾಷ್ಟ್ರೀಯ ಕೃಷಿ ಅನುಸಂಧಾನ ಪರಿಷತ್ ಹಿಡಿದು ರಾಷ್ಟ್ರೀಯ ಮಾನಾದಿಗೆ. ಶುಕ್ರವಾರದ ಚೌತಿ ಪರ್ವ ಬೊಕ್ಕ ಗಣೇಶೋತ್ಸವಗೂ ಅಟ್ಟನೆ. ಕೊರೋನಾ ಕಾರಣ ಈ ವರ್ಷಲ ಕರುಂಬು ಬೊಕ್ಕ ಪೂತ ಬೇರಗೂ ಕಾಯಿಸ್ತಾಂತೆ ಚಪ್ಪೆ ಆಯ್ನ ಬೇರದ. ವಾರ್ತೆದ ವಿವರ. ಕರ್ನಾಟಕ ರಾಜ್ಯಡು ಕೊರೋನಾ ಸೀಕು ಪತ್ತಡಿತ್ತಂಡಲ ರಾಜಧಾನಿ ಬೆಂಗಳೂರು ಡೆಲ್ಟಾ ವೈರಸ್ ಪೋಡಿಪಾದನು. ಅವಲು ಇಡೆಮುಟ್ಟ 258 ಜನಕ್ಕೂ ಡೆಲ್ಟಾ ವೈರಸ್ ತೋಜಿದನು. ಬಿಪಿಎಂಪಿ ಸುತ್ತುಡು ವೈದ್ಯರ್ನ ಕೂಟ ಇಲ್ಲಡೆ ಪೋದು ಕೊರೋನಾ ಪರೀಕ್ಷೆ ನಡಪನಗ 22,352 ಜನಕ್ಲಿಗೂ ಕೊರೋನಾ ಸೀಕು ಉಪ್ಪುನ ಬಗೆಟ್ ಗೊತ್ತಾತನು. ಕರ್ನಾಟಕ ರಾಜ್ಯಡು ಕೊರೋನಾ ಸೀಕು ನಿಯಂತ್ರಣಡು ಇತ್ತಂಡಲ ರಾಜಧಾನಿ ಬೆಂಗಳೂರು ಡೆಲ್ಟಾ ವೈರಸ್ ಪೊಡಿಪಾದಿತ್ತಂಡ. ಅವಲು ಇಡೆಮುಟ್ಟ 258 ಜನಕ್ಕೂ ರಿಟೇಕ್ ಅವಲು ಇಡೆಮುಟ್ಟ 258 ಜನಕ್ಕೂ ಡೆಲ್ಟಾ ವೈರಸ್ ತೋಜಿದಂಡ. ಅಂದಿಟ್ಟು 22 ಬ್ಲಾಕ್ ವೈರಸ್ 38 ಜನಕ್ಕೂ ಡೆಲ್ಟಾ ವೈರಸ್ ದ ಕುಡೊಂಜಿ ನಮೂನೆ ಉಪ್ಪುನ ನಿಘಂಟಾತಂಡ. ಬಿಪಿಎಂಪಿ ಹಿಡಿದು ಇಲ್ಲ ಆರೋಗ್ಯ ಸಮಸ್ಯೆ ಸಮೀಕ್ಷೆ ನಡಪಾದಿತ್ತದು. ಸಮೀಕ್ಷೆಡು 22,352 ಜನಕ್ಲಿಗೂ ಕೊರೋನಾ ಸೀಕು ಉಪ್ಪುನ ಗೊತ್ತಾತಂಡ. 21 ದಿನೊಟ್ಟು 7,19,648 ಜನಕ್ಲಿನ ಆರೋಗ್ಯ ಪರೀಕ್ಷೆ ನಡಪಾದಿತ್ತದು. ಇಂದೆಟ್ಟು 22,352 ಜನಕ್ಕೂ ಕೊರೋನಾ ಸೀಕು ಉಂಡುಂದು ನಿಘಂಟಾತಂಡ. ಒಡಿಗೆದ ವಿಚಾರ ಪಂಡ ಮೊಕ್ಕಲು ಮಾತ ಎಂಕ್ಲಿಗೂ ಸೀಕ್ ಇಜ್ಜಿಂದು ಇಲ್ಲಡೆ ಕುಲದಿತ್ತೇರೋ. ಸೀಕದ ಲಕ್ಷಣ ಇಜ್ಜಾಂಡ ಆಂಡ ಬಿಪಿಎಂಪಿ ಡಾಕ್ಟರ್ಲಿನ ಕೂಟ ಇಲ್ಲಡೆ ಪೋದು ಪರೀಕ್ಷೆ ಮಲ್ಪುನಗನೆ ಸೀಕ್ ಉಪ್ಪುನ ಗೊತ್ತಾತಂಡ. ಇಂಚ ಸೀಕದ ಲಕ್ಷಣ ತೋಜಂದೆ ಪರಡೊಂದು ಒರಾನೆ ಹೆಚ್ಚಾಂಡ ಕೊರೋನಾ 3ನೇ ಹಂತ ಜೋರಾವೊಂದು ಪೋಡಿಗೆ ಸುರಾತಂಡ. ಕೇರಳಡು ಕೊರೋನಾ ಬೊಕ್ಕ ನಿಫಾ ವೈರಸ್ ಜೋರು ಪರಡೊಂದು ಪುನಿಡಿದವರ ಕೇರಳ ಕಡಿಡ್ದು ಜಿಲ್ಲೆಗೆ ಬರ್ಪುನಕ್ಲೆನು ಬೊಕ್ಕ ಕೇರಳದಂಚಿ ಪೋಪುನಕ್ಲೆನು 2 ತಿಂಗಳು ತಡಪೆರೆ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ತಯಾರಾತಂಡ. ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ.ವಿ. ರಾಜೇಂದ್ರ ಈ ಬಗೆಟ್ ಆದೇಶ ಪಿದಡ್ಪಾದಿರ. ಕೇರಳಡು ಕೊರೋನಾ ಬೊಕ್ಕ ನಿಫಾ ವೈರಸ್ ಜೋರು ಪರಡೊಂದು ನೀಡಿದವರ ಕೇರಳ ಕಡೆರ್ದು ಜಿಲ್ಲೆಗೆ ಬರ್ಪುನಕ್ಲಿನು ಬೊಕ್ಕ ಅಡೆಗೆ ಪೋಪುನಕ್ಲಿನು 2 ತಿಂಗಳು ತಡಪೆರೆ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ತಯಾರಾತಂಡ. ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ.ವಿ. ರಾಜೇಂದ್ರ ಈ ಆದೇಶ ಪಿದಡ್ಪಾದಿರೋ. ಪ್ಯಾರಾಮೆಡಿಕಲ್ ನರ್ಸಿಂಗ್ ಬೊಕ್ಕ ಬೇತೆ ಬೇಲೆಗಾದ ಬರ್ಪುನಕುಲು ಕಲ್ಪುನಕುಲು ಅಕ್ಟೋಬರ್ ಅಕೇರಿ ಮುಟ್ಟ ಕುಡ್ಲಗ್ ಬರ್ಪುನಂಚೈಜಿ. ಈ ಬಗೆಟ್ ಶಿಕ್ಷಣ ಸಂಸ್ಥೆಲು ಕೇರಳಡು ಉಪ್ಪುನಕ್ಲಿಗೂ ಮಾಹಿತಿ ಕೊರುಡು. ಕೇರಳಗೂ ಪೋಯರ ಉದ್ದೇಶ ದೀವನ್ನಕ್ಲು ಅಕ್ಟೋಬರ್ ಅಕೇರಿ ಮುಟ್ಟ ಪ್ರಯಾಣ ಉಂತಾಯರ ಸೂಚನೆ ಕೊಡ್ತುಂಡು. ಆಸ್ಪತ್ರೆಲು ನರ್ಸಿಂಗ್ ಹೋಮುಲು ಆಫೀಸ್ ಹೋಟೆಲ್ ಕೈಗಾರಿಕೆಲು ಇಂಚ ಮಾತಾ ಸಂಸ್ಥೆಲಿನ ಯಜಮಾನರು ಕೇರಳ ಮೂಲದ ಬೇಲೆದಕ್ಲಿನ ಕರ್ನಾಟಕಗೂ ಬರ್ಪುನ ಬೊಡ್ಚಿಂದು ಸೂಚನೆ ಕೊಡ್ತೇರ. ಸಾರ್ವಜನಿಕರು ತುರ್ತು ಕಾರಣ ಇಜ್ಜಿಂದ ಅಕ್ಟೋಬರ್ ಅಕೇರಿ ಮುಟ್ಟ ಕೇರಳ ರಾಜ್ಯಗೂ ಪ್ರಯಾಣ ಮಲ್ಪರೆ ಬಲ್ಲಿ ಎಂದು ಜಿಲ್ಲಾಧಿಕಾರಿ ಆದೇಶಡು ಸೂಚನೆ ಕೊಡ್ತೇರ. ಅಕ್ರಮ ಮರ ಬೊಕ್ಕ ಪೊಯ್ಯೆ ದಂಧೆ ನಡಪವನ ಕೆಲವರು ಇಲ್ಲೊಂಜೆಕ್ ಪಾಡ್ದಿನ ಸಿಸಿ ಕ್ಯಾಮೆರಾ ದೆಪ್ಪಾಯರ ಒತ್ತಾಯ ಮಲ್ತದು ಆ ಇಲ್ಲಡೆ ಪೊಗುದು ಖಂಡನೆ ಬಡಿದಿಗೂ ಪೆಟ್ಟುಪಾಡ್ನ ಸಂಗತಿ ಕಡಬ ತಾಲೂಕುದ ಕಾಣಿಯೂರುಡು ನಡೆತದ. ಬರವ ಕಲ್ಪವನ ಬೇಲೆಡುಪುನ ಖಂಡನೆ ಬಡಿದಿಗೂ ದೌರ್ಜನ್ಯ ನಡಪಾದಿರೋ. ಇಲ್ಲಗ ಸಿಸಿ ಕ್ಯಾಮೆರಾ ಪಾಡ್ನೆಕ್ ಇಲ್ಲಲ್ ದಕ್ಲಿನ ಮಿತ್ತು ದೌರ್ಜನ್ಯ ನಡಪಾಯಿನ ಸಂಗತಿ ಪುತ್ತೂರುಡು ನಡೆತದಂಡ. ಕಡಬ ತಾಲೂಕು ಕಾಣಿಯೂರ್ದ ಶಿವರಾಮ ಗೌಡ ಬೊಕ್ಕ ಬೇಬಿ ಪನ್ಪುನ ಶಿಕ್ಷಕರಿಗೂ ಪೆಟ್ಟು ಪಾಡ್ದಿರೋ. ರಕ್ಷಣೆದ ದಿಟ್ಟಿಡು ವರ್ಷೊಡ್ದು ದುಂಬು ಸಿಸಿ ಕ್ಯಾಮೆರಾ ಪಾಡ್ದಿತ್ತೇರೋ. ಈ ಖಂಡನೆ ಬಡಿದಿ ಉಪ್ಪುನ ಸುತ್ತಮುತ್ತುಡು ಅಕ್ರಮ ಮರ ಪೊಯ್ಯೆ ಸಾಗವನ ದಂಧೆ ಜೋರಾದಿತ್ತದು. ದಂಧೆಡು ಸೇರುಂಡಕ್ಲು ಸಿಸಿ ಕ್ಯಾಮೆರಾ ದೆಪ್ಪಾಯರ ಒತ್ತಡ ಪಾಡ್ದಿರೋ. ಕ್ಯಾಮೆರಾ ದೆಪ್ಪಂದಿ ನಡೆದವರ ಇಲ್ಲಗ ಪೊಗುದು ದೌರ್ಜನ್ಯ ನಡಪಾದಿರೋ. ಕ್ಯಾಮೆರಾ ಇತ್ತಂಡ ಅಕ್ರಮ ಪಿದೈ ಬೂರುಡೊಂದು ಇಂಚ ಮಲ್ತಿದೆರೋ. ಮರ ಕಡ್ತಿನ ಬಗೆಟ್ಟು ದೂರು ಕೊರಿಯರೆ ಪೋಂಡ ಕಾಡಿ ಇಲಾಖೆ ಪೊಲೀಸ್ ಇಲಾಖೆ ಗುಮನ ಕೊರ್ಪುಜಿಂದು ಮಾಸ್ಟರ್ ಬೊಕ್ಕ ಟೀಚರ್ ಸುದ್ದಿ ಮಾಧ್ಯಮದ ಕಡೆಡ ದೂರ್ದೇರೋ. ಇನ್ನವರು ನನ್ನ ಮನೆಗೆ ನುಗ್ಲಿಕ್ಕೆ ಒಂದು ಮಾತ್ರ ಬಾಕಿ ಸರ್. ಇಂಥ ಕೆಲಸಕ್ಕೆ ನಾನು ಹೊರಡುವವನು ನನ್ನ ಲೈಫಲ್ಲಿ 70 ವರ್ಷದ ನನಗೆ ಇಂಥ ಒಂದು ಕೆಲಸಕ್ಕೆ ನಾನು ಯಾವತ್ತೂ ಕೂಡ ಹೊರಟವನಲ್ಲ.
ಆದರೆ ಇವತ್ತು ನಾನೀಗ ಯಾಕೆ ಇಲ್ಲಿಗೆ ಬಂದಿದ್ದೇನೆ ಅಂತ ಹೇಳಿದರೆ ಈ ವಿಚಾರ ಈಗ ನನಗೆ ಫಾರೆಸ್ಟ್ ಇಲಾಖೆಯಿಂದ ರಕ್ಷಣೆ ಇಲ್ಲ, ಪೊಲೀಸ್ ಇಲಾಖೆ FIR ಮಾಡಲಿಲ್ಲ, ಮತ್ತೆ ನನ್ನ ಕೈಯಲ್ಲಿ ಕಲ್ತಂತ ರಾಜಕೀಯ ವ್ಯಕ್ತಿಗಳು ರಾಜಕೀಯ ಪ್ರಭಾವದಿಂದ ನನ್ನ ಮನೆಯಲ್ಲಿ ಇರಲಿಕ್ಕೆ ಬಿಡುವುದಿಲ್ಲ. CC ಕ್ಯಾಮರಾವನ್ನು ಒಂದು ಮನೆಗೆ ಹಾಕಿದನ್ನು ನೀವು ತೆಗಿಬೇಕು ಅನ್ನುವಂಥ ದಬ್ಬಾಳಿಕೆ ಇದ್ದರೆ ಬದುಕುವುದು ಹೇಗೆ ಸರ್? ಒಂದು CC ಕ್ಯಾಮರಾವನ್ನು ಮನೆಯಲ್ಲಿ ಹಾಕಿದನ್ನು ನೀವು ತೆಗೆಯದಿದ್ರೆ ಅದಕ್ಕೆ ಅದರ ವ್ಯತಿರಿಕ್ತವಾಗಿ ಅದಕ್ಕೆ ಸಂಬಂಧಪಟ್ಟ ಹಾಗೆ ನಮಗೆ ಬಡಿಯುವುದು ಎಲ್ಲವನ್ನು ಹಿಂಸೆ ಕೊಟ್ಟು ಹಾಗೆ ಆದರೂ ತೆಗೆಸುವ ಅಂತ ಹೇಳಿದರೆ ಇವರು ನಾಳೆ ನಮ್ಮನ್ನು ಹೆಣ ಹಾಕ್ತಾರೆ ಸರ್. ಆ ಮನೆಯಲ್ಲಿ ನಮ್ಮ ಹೆಣೆ ಬೀಳ್ತದೆ. ಯಾವ ಈ ಸಮಾಜದಲ್ಲಿ ಕೇಳುವವರು ಮೂಜಿ ಅಂಗಡಿ ಬೊಕ್ಕ ಒಂಜಿ ಇಲ್ಲಡೆ ಪುಲ್ಯಕಾಂಡೆ ಕಲ್ವಿರು ಪೊಗ್ಗುದು ಕಾಸು ಬೊಕ್ಕ ಬಂಗಾರ ಕಂಡದು ಪದ್ರಡಾತಿನ ಸಂಗತಿ ಭಟ್ಕಳದ ಮಾರಿಕಟ್ಟ ಕೈತಲ್ ನಡೆತದ. CC ಕ್ಯಾಮೆರಾ ಆಧಾರಡು ಪೊಲೀಸರು ತನಿಖೆ ನಡಪಾವಂದು ಕಲ್ವಿರಿನ ಪತ್ತರೆ ಬಲೆ ಬೀಚಿದರು. ಮೂಜಿ ಅಂಗಡಿ ಬೊಕ್ಕ ಒಂಜಿ ಇಲ್ಲಡೆ ಪುಲ್ಯಕಾಂಡೆ ಮೂಜರೇಕ್ ಕಲ್ವಿರು ಪೊಗುದು ಕಂಡದಿನ ಸಂಗತಿ ಭಟ್ಕಳದ ಮಾರಿಕಟ್ಟ ಕೈತಲ್ ನಡೆತದ. ಇಲ್ಲಡ್ದು ಕಾಸು ಬೊಕ್ಕ ಬಂಗಾರ ಪದ್ದೆ ಇರಟ್ಟಾದೆರೋ ಒಂದು ಮಾತ CC ಕ್ಯಾಮರಡು ತೋಜಿದ. ಬುರ್ಕಾ ಅಂಗಡಿರ್ದು 30,000 ರೂಪಾಯಿ ಕಾಸು ಬುರ್ಕಾ ಬೊಕ್ಕ ಬೇತೆ ಸೊತ್ತುಲಿನ ಕಂಡಿದೆರೋ. ಕುಡುಂಜ ಅಂಗಡಿರ್ದು 10,000 ರೂಪಾಯಿ ಕಾಸು ಬೊಕ್ಕ ಕೆಲವು ವಸ್ತುಲಿನ ಕೊನುತ್ತೆರೋ. ಮೂಜನೆ ಅಂಗಡಿದ ಬಾಕಿಲು ಪೊಲಿತದು ಉಲಾಯಿ ಪೊಗ್ಗುದಿನ ಕಲ್ವಿರೆಗ್ ಅವಳು ದಾಲ ತೆಗದುಜಿ ಅಂಚಾದ ಕೈತಲಡು ಬೀಗ ಪಾಡ್ದಿನ ಇಲ್ಲಗ ಪೊಗ್ಗುದು 10,000 ರೂಪಾಯಿ ಬೊಕ್ಕ ಬಂಗಾರದ 2 ಸರ ಮೂಜಿ ಉಂಗಿಲ ರಟ್ಟಾದೆರೋ. ಕೆಲವು CC ಕ್ಯಾಮರಾದ ದಿಕ್ಕಲಿನ ಬದಲ್ ಮಲ್ತದೆರೋ. ಅಂಡಲ ಕೆಲವು ಕ್ಯಾಮರಲಿಡು ಕಲ್ವೆರು ಪೊಗ್ಗುದಿನ ದಾಖಲಾತಂಡು. ಪೊಲೀಸರು ಜಾಗಿಗೆ ಪೋದು CC ಕ್ಯಾಮರಾದ ದಾಖಲೆ ಪಿಂದೊಂದು ತನಿಖೆ ಸಾಗದಂಡು. 7 ವರ್ಷದ ಪೊಣ್ಣೊರ್ತಿ ಸೋದರನ ಒಟ್ಟುಗು ಪುನಗ ಅಕ್ರಮವಾದ ಉಲೈ ಪೊಗ್ಗುದು ಲೈಂಗಿಕ ದೌರ್ಜನ್ಯ ನಡಪಾಯಿನ ಜಟ್ಕಲ್ ಮೂಲದ ಪ್ರಮೋದ್ ಪನ್ಪುನಾಯಗ್ ಕೋರ್ಟು ಶಿಕ್ಷೆ ಆತನು. 2018 ಶಂಕರನಾರಾಯಣ ಪೊಲೀಸ್ ಸ್ಟೇಷನ್ ಸುತ್ತುಡು ಆರೋಪಿ ಲೈಂಗಿಕ ದೌರ್ಜನ್ಯ ನಡಪಾದಿತ್ತೆ. 7 ವರ್ಷದ ಪೊಣ್ಣೊರ್ತಿ ಸೋದರನ ಒಟ್ಟುಗು ಇಲ್ಲಡು ಪುನಗ ಉಲೈ ಪೊಗ್ಗುದು ಲೈಂಗಿಕ ದೌರ್ಜನ್ಯ ನಡಪಾಯಿನ ಆರೋಪಿಗ 20 ವರ್ಷ ಕಠಿಣ ಶಿಕ್ಷೆ ಪಾಡ್ದಂಡು. ಜಟ್ಕಲ್ ಮೂಲದ 25 ವರ್ಷದ ಪ್ರಮೋದ್ ಪನ್ಪುನಾಯ್ ಆರೋಪಿ ಆದುಲ್ಲೆ. ದೋಷ ದೂರು ಸಾಬೀತಾಯಿ ನೀಡಿದಾವ್ರ ಆಯ್ ಅಪರಾಧಿಯಿಂದ ಒಡಿಪು ಜಿಲ್ಲಾ ಹೆಚ್ಚಿಗೆ ಬೊಕ್ಕ ಸತ್ರ ಕೋರ್ಟದ ಫೋಕ್ಸೋ ಕೋರ್ಟು ತೀರ್ಪು ಕೊರ್ತುಂಡು. ಫೋಕ್ಸೋ ಕೋರ್ಟದ ವಿಶೇಷ ಸರ್ಕಾರಿ ಅಭಿಯೋಜಕರು YT ರಾಘವೇಂದ್ರ ಪ್ರಾಸಿಕ್ಯೂಷನ್ ಪರವಾದ ಮಲ್ತದೇರೋ. 2014 ಜನವರಿ ಶಂಕರನಾರಾಯಣ ಪೊಲೀಸ್ ಸ್ಟೇಷನ್ ಸುತ್ತುಡು ಈ ಸಂಗತಿ ನಡೆತುಂಡು. ಎಲ್ಯ ಪ್ರಾಯದ ಪೊಣ್ಣನ ಮಿತ್ತು ಲೈಂಗಿಕ ದೌರ್ಜನ್ಯ ನಡಪಾಯನೇಕ್ ಫೋಕ್ಸೋ ಕಾಯ್ದೆದಟ್ಟು 3 ವರ್ಷ ಕಠಿಣ ಶಿಕ್ಷೆ, 10,000 ರೂಪಾಯಿ ದಂಡ ಕಟ್ಟಜಿಂಡ 1 ವರ್ಷ ಶಿಕ್ಷೆ, ಅಕ್ರಮವಾದ ಇಲ್ಲಡೆ ಪೊಗ್ಗಿನೇಕ್ 1 ವರ್ಷ ಶಿಕ್ಷೆ, 1,000 ದಂಡ ಕಟ್ಟಜಿಂಡ 2 ತಿಂಗಳು ಜೈಲು, ಕೆರ್ಪೆಂದು ಪೋಡಿ ಪಾಯನೇಕ್ 1 ವರ್ಷ ಜೈಲು, 1,500 ರೂಪಾಯಿ ದಂಡ ಕಟ್ಟಜಿಂಡ 6 ತಿಂಗಳು ಶಿಕ್ಷೆ ಪಾಡ್ದೇರು. ಒಟ್ಟು 16,500 ರೂಪಾಯಿ ದಂಡದ ಕಾಸಡು 7,000 ಸರ್ಕಾರಗು, ಬಾಕಿ 5,000 ರೂಪಾಯಿ ಪೊಣ್ಣಗ ಕೊರಿಯರೆ ಬೊಕ್ಕ ಸರ್ಕಾರದ್ದು ಪೊಣ್ಣಗ 25,000 ರೂಪಾಯಿ ಪರಿಹಾರ ಕೊರಿಯರ್ಲ ಕೋರ್ಟು ಆದೇಶ ಕೊಡ್ತುಂಡು. ಧಾರವಾಡ ಎರ್ಮೆ ಬಿದೆಕ್ ರಾಷ್ಟ್ರೀಯ ಮಾನಾದಿಗೆ ತಿಕ್ಕದನು. ಒಂದು ದೇಶದ ಎರ್ಮೆ ಬಿದೆಕ್ಲಿಡು 18 ಬಿದೆಯಾದ ಸೇರ್ತುಂಡು. ಇಡೀ ಆಯುಷುಡು 5 ಸರ್ತಿ ಕಂಜಿ ಪಾಡುನ ಈ ಜಾತಿ ಎರ್ಮೆ ಒರ ಕಂಜಿ ಪಾಡುಂಡ ವರ್ಷ ಇಡೀ ಪೇರ್ ಕೊರ್ಪುಂಡು. ಧಾರವಾಡ ಪೇಡ ಸಾಹಿತ್ಯ ಸಂಗೀತ ಇಂಚ ಪುದರ್ ಪಡಿತಿನ ಧಾರವಾಡ ಇತ್ತೆ ಧಾರವಾಡ ಎರ್ಮೆ ಬಿದೆಕ್ ರಾಷ್ಟ್ರೀಯ ಮಾನಾದಿಗೆ ಪಡಿತುಂಡು. ಒಂದು ದೇಶದ ಎರ್ಮೆ ಬಿದೆಕ್ಲಿಡು 18 ಬಿದೆಯಾದ ಸೇರ್ದುಂಡು. ಕೃತಕ ಗರ್ಭ ಉಂತಾವನ ಭಾರತಗೂ ಕಾರ್ದೀದ್ ಅಚ್ಪ ವರ್ಷಲಿಡ್ದು ಬೊಕ್ಕಲ ಸುದ್ದ ಬಿದೆ ಹೊರಿಪಾವನ ಧಾರವಾಡ ಎರ್ಮೆ ಬಿದೆಕ್ ರಾಷ್ಟ್ರೀಯ ಮಾನಾದಿಗೆ ಕೊಡ್ತಿರೋ. ಡಿಲ್ಲಿದ ಭಾರತೀಯ ಕೃಷಿ ಅನುಸಂಧಾನ ಪರಿಷತ್ ICAR ದ ಭಾರತೀಯ ಪಶು ಅನುವಂಶಿಕ ಸಂಪನ್ಮೂಲ ಬ್ಯೂರೋಡು ಇಂಚಿಪ್ಪ ನಡತಿನ ಸಬೆಟ್ಟು ಧಾರವಾಡ ಎರ್ಮೆಗ್ ರಾಷ್ಟ್ರೀಯ ಬಿದೆ ಪನ್ಪುನ ಮಾನದಿಗೆ ಕೊರ್ದು ಮರ್ಯಾದೆ ಮಲ್ತಂಡು. ಎರ್ಮೆಲಿಡು ಮಾನದಿಗೆ ದೆತ್ತೊನ್ನ ರಾಜ್ಯದ ಸುರುತ ಬಿದೆ ಉಂದಾದುಂಡು. ಹರಿಯಾಣದ ರಾಷ್ಟ್ರೀಯ ಪಶು ಅನುವಂಶಿಕ ಸಂಪನ್ಮೂಲ ಬ್ಯೂರೋಡ್ದು ಸೆಪ್ಟೆಂಬರ್ 3 ಧಾರವಾಡ ಎರ್ಮೆ ಬಿದೆಕ್ ರಿಜಿಸ್ಟ್ರಿ ನಂಬರ್ ಕೊರ್ತುಂಡು. ಬಿದೆ ಸುದ್ದದ ಬಗೆಟ್ 2017 ಪಶು ವಂಶವಾಹಿ ಸಂಪನ್ಮೂಲ ಸಂರಕ್ಷಣೆದ ರಾಷ್ಟ್ರೀಯ ಸಂಸ್ಥೆ ಬೊಕ್ಕ ಕೃಷಿ ವಿಶ್ವವಿದ್ಯಾನಿಲಯದ ಪಶು ವಿಜ್ಞಾನ ವಿಭಾಗದ ಜೊತೆ ಸೇರಿಗಿಡು ಸಂಶೋಧನೆ ನಡಪಾದು ಬಿದೆ ಸುದ್ದ ಬಗೆಟ್ 2017 ಸಂಶೋಧಕರು ಪರಿಷತ್ಗೂ ವರದಿ ಕೊಡ್ತಿರೋ. ರಾಜ್ಯ ಸರ್ಕಾರ ಕೇಂದ್ರಗೂ ಶಿಫಾರಸು ಮಲ್ತುಂಡು. ಉತ್ತರ ಕರ್ನಾಟಕದ ಧಾರವಾಡ, ಬಾಗಲಕೋಟೆ, ಬೆಳಗಾವಿ ಬೊಕ್ಕ ಗದಗ ಜಿಲ್ಲೆದ ಒಟ್ಟು 54 ಹಳ್ಳಿಲಿಡು ಕೃಷಿ ವಿಶ್ವವಿದ್ಯಾನಿಲಯ ಪಶು ವಿಜ್ಞಾನ ವಿಭಾಗ
ವಿಭಾಗದ ವಿಜ್ಞಾನಿ ಡಾಕ್ಟರ್ ವಿಎಸ್ ಕುಲಕರ್ಣಿ ದುಂಬಾಳ್ತೆಡು 3937 ರೈತರಿಡ ಉಪ್ಪುನ 10,000 ತಾಜುನು ತೈವ ಧಾರವಾಡ ಎರ್ಮೆಲಿನ ಬಗೆಟ್ ಅಧ್ಯಯನ ಮಲ್ತದು ಅಖಿರದ ವರದಿ ತಯಾರು ಮಲ್ತದಿತ್ತು. ಧಾರವಾಡ ಎರ್ಮೆ ಬದುಕಡು 5 ಸರ್ತಿ ಕಂಜಿ ಪಾಡುಂಡು ಒರ ಕಂಜಿ ಪಾಡಿಂಡ 355 ದಿನಲ ಪೇರು ಕೋರ್ಪುಂಡು ಇಂದತ್ತ ಪೇರುಡು 107 ದಾತು ಚರ್ಬಿದಂಶ ಉಂಡು. ಅಂಜದು ಧಾರವಾಡ ಪೇಡ, ಬೆಳಗಾವಿ ಕುಂದ, ಜಮಖಂಡಿ ಕಲ್ಲಿ ಪೇಡ, ಐನಾಪುರ ಪೇಡ, ಗೋಕಾಕ್ ಬೊಕ್ಕ ಅಮೀನಾಗಡ ಕರದಂಟ್ ಇಂದೆಕ್ ಮಾತ ಈ ಎರ್ಮೆದ ಪೇರುಗಳಿಸುವೆರು. ಕೊರೋನಾ ಸೀಕು ನಿಯಂತ್ರಣ ದಿಟ್ಟಿಡು ಕೆಲವು ಮುಖ್ಯ ದೇವಸ್ಥಾನಗಳಿಗೆ ಪಾಡ್ದಿನ ತಡೆಪು ಕೊರೋನಾ ಮಾರ್ಗಸೂಚಿಲಿಡು ಕೆಲವು ಬದಲು ಮಲ್ತದು ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಆದೇಶ ಪಿದಾಡ್ಪಾದನು. ಧರ್ಮಸ್ಥಳ ಬೊಕ್ಕ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನಲು ಕಾಂಡೆ 7 ಬಯ್ಯ 7 ಮುಟ್ಟ ಬಾಕಿಲದೆತ್ತದಿಯೋಲಿ. ವಾರಾಕೇರಿ ಶನಿವಾರ ಐತಾರ ಭಕ್ತರು ದೇವಸ್ಥಾನಗೂ ಪೊಗ್ಗೆರೆಜ್ಜಿ ಪುರೋಹಿತರು ಸಂಪ್ರದಾಯದ ಪೂಜೆ ಮಾತ್ರ ಮಲ್ಪೊಲಿ. ಕೊರೋನಾ ಸೀಕು ಪತ್ತುಡು ದಿಯರೆಗಾದು ದಕ್ಷಿಣ ಕನ್ನಡ ಜಿಲ್ಲೆದ ಮುಖ್ಯ ದೇವಸ್ಥಾನಗಳಿಗೆ ಸಂಬಂಧಪಟ್ಟದು ಈ ದುಮ್ಮು ಪಾಡ್ದಿನ ಕೆಲವು ತಡೆಪು ಮಾರ್ಗಸೂಚಿಲಿನ ಪಿರದಿತ್ತದು ಜಿಲ್ಲಾಡಳಿತ ಹೊಸ ಆದೇಶ ಪಿದಡ್ಪಾದಡು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನಲು ಭಕ್ತರಿಗೂ ಕಾಂಡೆ 7 ಬಯ್ಯ 7 ಮುಟ್ಟ ಮಾತ್ರ ಬಾಕಿಲದೆತ್ತದುಪ್ಪ. ಈ ಹೊರತು ಭಕ್ತರು ಸಾಮಾಜಿಕ ಅಂತರ ಕೋವಿಡ್ ದುಂಬತ್ತ ಜಾಗೃತಿ ಕ್ರಮ ಪಾಲನೆ ಮಲ್ತೊಂದು ದೇವರಿನ ತುಯರೆ ತೀರ್ಥ ಪ್ರಸಾದ ದೆತ್ತೊಂದು ನುಪ್ಪು ಪ್ರಸಾದ ಸೇವಿಡ ಪಾಲ್ದತನರೆ ಅವಕಾಶ ಬದುಕಾದನು. ಒವ್ವೇ ಸೇವನೆಗೂ ಅವಕಾಶ ಹೆಜ್ಜೆ ವಾರಾಕೇರಿಗೆ ಭಕ್ತರು ದೇವಸ್ಥಾನಗೂ ಪೊಗ್ಗೆರೆ ಹೆಜ್ಜೆ ವಸತಿ ಗೃಹಟು ಉಂತೆರೆಜ್ಜೆ ಶನಿವಾರ ಬೊಕ್ಕ ಐತಾರ ಉಚ್ಚಯ ಸೇವೆ ಮುಡಿ ಸೇವೆ ತೀರ್ಥ ಪ್ರಸಾದ ಉಂತುನ ವ್ಯವಸ್ಥೆ ಓಲಾದ ಅಂತೆ ಪುರೋಹಿತರ್ನ ಸಂಪ್ರದಾಯದ ಪೂಜೆಗೆ ಮಾತ್ರ ಅವಕಾಶ ಒಪ್ಪುಂಡು. ಜಾತ್ರೆ ಉಚ್ಚಯ ಮೆರವಣಿಗೆ ಪೂರ ಉಂತಾದಡು. ಆದೇಶ ಮೀರ್ನಕ್ಲೆನ ಮಿತ್ತು ವಿಪತ್ತು ನಿರ್ವಹಣಾ ಕಾಯ್ದೆ 2005 ಕಲಂ 51 ಅಶ್ಪೆತಂಚ ಐಪಿಸಿ ಕಲಂ 189 ಕರ್ನಾಟಕ ಸಾಂಕ್ರಾಮಿಕ ಸೀಕ್ಲೆನ ಅಧಿನಿಯಮ 2020 ಕಲಂ 4 ಬೊಕ್ಕ ಪತ್ತೆ ದಂಚ ಕ್ರಮದಿತ್ತನುಂದು ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ಆದೇಶ ಪಿದಡ್ಪಾದಿರು. ಕದ್ರಿ ಪೊಲೀಸ್ ಸ್ಟೇಷನ್ ಸುತ್ತುಗು ಬರ್ಪುನ ವಿಜಯದ ಅಪಾರ್ಟ್ಮೆಂಟ್ ಗೋಡೆಡು ಉಗ್ರಗಾಮಿಲಿನ ಪರವಾದ ಬರೆದು ಪಾಡ್ದಿನ 20 ಆರೋಪಿಲಿಗೂ ಜಾಮೀನು ತೆಗೆದು ಜೈಲಿಡ್ದು ಬಿಡುಗಡೆ ಆತಿರು. ಇಂಜಿನಿಯರಿಂಗ್ ಕಲ್ಪುರ ವಾಜ್ ಮುನೀರ್ಗೂ ಬಂಧನ ಆಯ್ನ 2 ತಿಂಗಳು ಕುಡ್ಲಾ ಸೆಷನ್ಸ್ ಕೋರ್ಟ್ ಉರ್ದು ಜಾಮೀನು ತೆಗೆದಿತ್ತನು. ಕದ್ರಿ ಪೊಲೀಸ್ ಸ್ಟೇಷನ್ ಸುತ್ತುಗು ಬರ್ಪುನ ವಿಜಯದ ಅಪಾರ್ಟ್ಮೆಂಟ್ ಗೋಡೆಡು ಉಗ್ರಗಾಮಿಲಿನ ಪರವಾದ ಬರೆದು ಪಾಡ್ದಿತ್ತಿನ 20 ಆರೋಪಿಲಿಗೂ ಜಾಮೀನು ತೆಗೆದು ಜೈಲಿಡ್ದು ಬಿಡುಗಡೆ ಆತಿರು. ಇಂಜಿನಿಯರಿಂಗ್ ಕಲ್ಪುನ ಮಾಜ್ ಮುನಿರ್ಗೂ 2 ತಿಂಗಳು ಕುಡ್ಲಾ ಸೆಷನ್ಸ್ ಕೋರ್ಟ್ ಉರ್ದು ಜಾಮೀನು ತೆಗೆದಿತ್ತನು. ಜಾಮೀನು ತಿಕ್ಕಂದೆ ಜೈಲಿಡಿತ್ತಿನ 20 ಆರೋಪಿಲು ತೀರ್ಥಹಳ್ಳಿದ ಮೊಹಮ್ಮದ್ ಶಾರಿಕ್ ಬೊಕ್ಕ ಸಾದತ್ ಹುಸೇನ್ ಹೈಕೋರ್ಟ್ ಉರ್ದು ಜಾಮೀನು ದೆತ್ತೊಂದು ಬಿಡುಗಡೆ ಆತಿರು. 2020 ನವೆಂಬರ್ 27 ವಿಜಯ್ ಅಪಾರ್ಟ್ಮೆಂಟ್ ಗೋಡೆಡು ಬರೆದು ಪಾಡ್ದಿತ್ತನು. ಮುಲ್ಪದ ಸಂಗಿಲು ಬೊಕ್ಕ ಮನುವಾದಿಲಡ ವ್ಯವಹಾರ ಮಲ್ಪರೆ ಲಷ್ಕರ್ ಬೊಕ್ಕ ತಾಲಿಬಾನ್ ಸೇರ್ನಂಚ ಮಲ್ಪಡೆ ಲಷ್ಕರ್ ಜಿಂದಾಬಾದ್ ತಾಲಿಬಾನ್ ಜಿಂದಾಬಾದ್ ಇಂಚ ಇಂಗ್ಲಿಷ್ ಬರೆದಿತ್ತನು. ಎನ್ಐಎ ಅಧಿಕಾರಿಲು ಕುಡ್ಲಗ್ ಬತ್ತದು ಆರೋಪಿಲಿನು ವಿಚಾರಣೆ ಮಲ್ತದಿತ್ತಿರೋ ಮೊಕ್ಲಿಗೂ ಉಗ್ರಗಾಮಿಲಡ ಸಂಬಂಧ ಇಜ್ಜಿಂದು ವಿಚಾರಣೆ ನಡಪಾದ ಕಡಪೊಡ್ದಿತ್ತಿರೋ ಬರೆದು ಪಾಡಿರೆ ಅಕ್ಲೆಗೂ ಉಮೇದು ಕೊಡ್ತೀನಿ ಅರಾಫತ್ ಆಲಿಂದು ಪೊಲೀಸರಿಗೂ ಮಾಹಿತಿ ಕೊಡ್ತಿರೋ. ಅರಾಫತ್ ಆಲಿಲ ತೀರ್ಥಹಳ್ಳಿದ ಆದಿತ್ತದು 3 ವರ್ಷ ದುಂಬು ಆಯೆ ಸೌದಿ ಅರೇಬಿಯಾಗ ಪೋತೆ. ಈ ಕೇಸ್ ಬಗೆಟ್ಟು ಪೊಲೀಸರು ತನಿಖೆ ಮುಗಿತದು ದೂರು ಪಟ್ಟಿನ ಕೋರ್ಟ್ಗೂ ಸಂದಾದಿರೋ. ಗುರುವಾರ ಕೆಲವರಿಗೂ ಗೌರಿ ಪರ್ಬ ಅಂಡ ಶುಕ್ರವಾರ ಮಾತಿರ್ಲ ಚೌತಿ ಪರ್ಬದ ಆಚರಣೆಗೂ ಸಜ್ಜಾಂದುಲೇರ ಅಂಡ ಕರಿನ ವರ್ಷದಂಚನೆ ಈ ಸರ್ತಿಲ ಕೊರೋನಾ ಸೀಕು ಸೋಪಾದಂಡು. ಲಾಕ್ಡೌನ್ ಕರ್ಫ್ಯೂ ಪಂಡದು ಜನ ಸೋತು ಪೋತಿರು. ಪೂತ ಬೇರದಕ್ಲು ಗಣಪತಿಗೂ ಬಾರಿ ಇಷ್ಟದ ಕರ್ಮು ಬೇರದಕ್ಲು ಸರಿಯಾದ ಬೇರದಂತೆ ಬೇಜಾರು ತೋಚಾದಿರು. ಗುರುವಾರ ಕೆಲವರು ಗೌರಿ ಪರ್ಬ ಆಚರಣೆ ಮಲ್ತಿದೇರು. ಶುಕ್ರವಾರದ ಚೌತಿ ಪರ್ಬನು ಮಾತಿರ್ಲ ಆಚರಣೆ ಮಲ್ಪೇರು. ಚೌತಿ ಬೊಕ್ಕ ಗಣೇಶೋತ್ಸವಗೂ ಅಟ್ಟಣೆದ ಗೌಜಿ ನಡೆತಂದುಂಡು. ಕೊರೋನಾ ಸೀಕು ಈ ಸರ್ತಿಲ ಪರ್ಬದ ಆಚರಣೆಗೂ ಮಲ್ಲ ಪೆಟ್ಟು ಪಾಡ್ತುಂಡು. ಮಾರ್ಕೆಟ್ ಇಡ್ಲ ಆತೊಂಜಿ ಬೇರ ತೋಜೊಂದಿಜ್ಜಿ ಪೂವು ಪರಂದು ಕರ್ಂಬು ಚೌತಿ ಪರ್ಬಗೂ ಭಾರಿ ಅಗತ್ಯ. ಪೂವು ಏತೋ ಬತ್ತು ಬೋರ್ದುಂಡು ಅಂಡ ದೆತ್ತೊನ್ನ ಜನ ಕಮ್ಮಿ. ಎಂಕುಲು ಮೈಸೂರು ಹಾಸನುಡ್ದು ಪೂ ಕನತದು ಮಾರ್ಯರೆ ಬೈದ ಅಂಡ ಕೊರೋನಾ ಲಾಕ್ಡೌನ್ ಕರ್ಫ್ಯೂಡ್ದವ್ರ ಬೇರ ಇಜ್ಜಿಂದು ಬೇರದಕ್ಲು ಬೇಜಾರ್ ತೆರಿಪಾದಿರೋ.
ಸರ್ ಈ ಸಲ ವ್ಯಾಪಾರ ಏನು ಕಾಣ್ತಾ ಇಲ್ಲ, ಎಂಥ ಸಂಜೆ ಮೇಲೆ ನೋಡ್ಬೇಕು, ಲಾಕ್ಡೌನ್ ಅಲ್ಲ, ಏನು ಕಸ್ಟಮರ್ ಏನು ಹೂವು ವ್ಯಾಪಾರ ತೆಗಿತಾ ವರ್ಷಕ್ಕೆ ವ್ಯಾಪಾರ ಇಲ್ಲ. ಈ ಸಲ ಡೌನ್ ಅಂತ ಹೇಳ್ಬೋದು ವ್ಯಾಪಾರ ಎಲ್ಲ. ಇಲ್ಲ ಕೊರೋನಾ ಅಲ್ಲ ಸರ್, ಯಾರು ಕಸ್ಟಮರ್ ಅವರು ಕೂಡ ಅಲ್ಲಿ ದುಡ್ಡು ಇಲ್ಲ, ನಮ್ಗೆ ಎಂತ ಮಾಡ್ಲಿಕ್ಕೆ ಹೋಗೋದಿಲ್ಲ. ಹಬ್ಬ ಕೂಡ ಎಲ್ಲ ಅಷ್ಟು ಗ್ರ್ಯಾಂಡ್ ಮಾಡ್ತಾಯಿಲ್ಲ, ಎಲ್ಲೇ ಹೋದರೂ ಕೂಡ ವ್ಯಾಪಾರ ಎಲ್ಲ ಡಲ್ಲು. ನಮಗೆ ಹಾಸನಿಂದ ಬಂದು ನಮಗೆ ರೈಟೇ ಇಲ್ಲ, ಅಲ್ಲಿ ಸಖತ್ ಕಾಸ್ಟ್ಲಿ. ಇಲ್ಲಿ ನೋಡಿದರೆ ನಮಗೆ ರೈಟೇ ಇಲ್ಲ, ರೈಟ್ ಇದು ಮಾಡ್ತದೆ ಅಂತ ಬಂದು ನಮಗೆ ರೈಟೇ ಇಲ್ಲ. ಇಲ್ಲಿ ನಾವು ಏನು ಮಾಡೋದು, ಬಡವರು ಯಾವುದ್ರಲ್ಲೂ ನಮಗೆ ರೈಟ್ ಸಿಕ್ಕದೇ ಇಲ್ವಲ್ಲ. ಈ ಥರ ಆಗಿ ನಾವು ಅಲ್ಲಿಂದ ಬಂದು ನಮಗೆ ರೈಟ್ ಇಲ್ದಂಗೆ ನಾವು ಇದು ಮಾಡ್ತಾಯಿದ್ದೀವಿ ಅಷ್ಟೇ. ಲಾಕ್ಡೌನ್ ಕರ್ಫ್ಯೂಡ್ದು ಕಂಗಾಲಾಯಿನ ಜನ ನನ್ನಲ್ಲ ಲಕ್ಕದುಂತುದು ಜೆರೋ ಕೆಲಸದಂತೆ ಕೈಟ್ ಕಾಸಿಜ್ಜಿ ಈ ದುಂಬು ಗೌಜಿಡು ಆಚರಣೆ ಮಲ್ತಿನಕುಲು ಇತ್ತೆ ಪಿರಜಾರುಂದುಲ್ಲೆರೋ ಜನ ಬೇರ ಮಲ್ತೆರಂಡನೆ ಇಂಕ್ಲಿನ ಬಂಜಿದಿಂಜುಣೊಂದು ದೂರ ದೂರದ ಊರುಲಿಡ್ದು ಕುಡ್ಲಗ ಬೈದಿನ ಪೂತ ಬೇರದಕುಲು ಪನ್ಪೆರೋ ಗಣೇಶಗು ಭಾರಿ ಇಷ್ಟದ ಕರ್ಮುಗ್ಲ ದಾಲ ಕಾಯಿಸಿಜ್ಜಿ ಪನ್ಪೆರು ಪಾವೂರು ಹರೆಕಳದ ಬೇರದಾರು ಅಬ್ದುಲ್ಲಾ. ಕೊರೋನಾ ಬರ್ಪು ಹಿಡಿದು ದುಂಬು 500 ಕಟ್ಟ ಬೇರ ಹೊಂದಿತ್ತನು ಅಂಡ ಇತ್ತೆ 100 ಕಟ್ಟಲ ಪೋ ಹೊಂದಿಜ್ಜೆ ಇತ್ತೆ 16 ಕರ್ಬುದ ಒಂಜಿ ಕಟ್ಟುಗು 320 ರೂಪಾಯಿ ದೆಪ್ಪುವ ಸಿಂಗಲ್ಗೆ 50 ರೂಪಾಯಿ ಉಂಡು ಬೇರೆದಕ್ಕಲು ಪನ್ಪೆರೋ. ನಾವೊಂದು 30-35 ವರ್ಷ ಎಲ್ಲ ಇತ್ತು. ಈ ಸಲ ಭಾರಿ ಕಮ್ಮಿ ವ್ಯಾಪಾರ, ರೇಟ್ ಎಲ್ಲ ಜಾಸ್ತಿ ಆಗಿದೆ. ಈಗ ಭಾರಿ ಕಷ್ಟದಲ್ಲಿ ಒಂದು ಕಟ್ಟು ಮೊದಲೆಲ್ಲ 5 ಕಟ್ಟು 6 ಕಟ್ಟು, ಈಗ ಅವ್ರು 1 ಕಟ್ಟು ತಗೊಂಡು ಹೋಗ್ಲಿಕ್ಕೆ ಸಾಧ್ಯ ಆಗೋದಿಲ್ಲ. ಅಂಥ ಪರಿಸ್ಥಿತಿಯಲ್ಲಿ ಈಗಿದೆ ಈಗೆಲ್ಲ. ಬೆಳೆ ಸಾಧ್ಯ ಅವರು ಸಹ ಅದಕ್ಕೆ ಜನಕ್ಕೆ ಸಿಕ್ಕುವುದಿಲ್ಲ, ಕೆಲಸಕ್ಕೆ ಸಿಕ್ಕಿದವರಿಗೆ ಸಂಬಳ ಜಾಸ್ತಿ ಕೇಳ್ತಾರೆ, ಅವರಿಗೆ ಬೆಳೆ ಇದು ಆಗೋದಿಲ್ಲ ಬೆಳೆ. ಕೊರೋನಾ ಮಾತ್ರೆಗ್ಲ ಕೈ ಕೊಡ್ತುಂಡು ಬೇರೆದಕ್ಕಲು ಸೇರ್ದು ಮಾತಿರ್ಲ ಕಂಗಾಲಾತಿರೋ ಬರ್ಪಿ ವರ್ಷಾಂಡಲ ಮಾತಿರ್ಲ ಪೊರ್ಲುಡು ಪರ್ಬ ಆಚರಣೆ ಮಲ್ಪನಂಚ ಆವಡು ಕೊರೋನಾದ ಬಿದೆ ಮುತ್ತಡಂದು ಸರ್ವಿರ್ಲಾ ಬೈಕ್ಗ. ಅಣ್ಣ 60-70 ರೂಪಾಯಿ ಮಾಡ್ತಾವ್ರಲ್ಲಿ, ನಾವು ಬರೀ 50 ರೂಪಾಯಿ. ಇತ್ತೆ ಕುಡೋರೇನಿತ ಮಲ್ಲ ಸುದ್ದಿಲು. ರಾಜಧಾನಿ ಬೆಂಗಳೂರು ಕೊರೋನಾ ಸೀಕು ಪತ್ತಡಿತ್ತಂಡಲ ಡೆಲ್ಟಾ ವೈರಸ್ ಪೋಡಿಗೆ ಬಿಬಿಎಂಪಿ ಸುತ್ತುಡು ಕೊರೋನಾ ಪರೀಕ್ಷೆ ಇಲ್ಲಡೆ ವೈದ್ಯರ್ನ ಕೂಟ. ಅಕ್ರಮ ಮರಬೊಕ್ಕ ಪೊಯ್ಯೆ ದಂಧೆ ನಡಪವನಕ್ಲಿಡ್ದು ಇಲ್ಲೊಂಜೆತ್ತ ಸಿಸಿ ಕ್ಯಾಮೆರಾ ದೆಪ್ಪಾಯರ ಒತ್ತಾಯ ಕಡಬ ಕಾಣಿಯೂರುಡು ಖಂಡನೆ ಬಡಿದು ಶಿಕ್ಷಕರನ್ನ ಮಿತ್ತು ದೌರ್ಜನ್ಯ. 348 ದಿನ ಪೇರು ಕೊರ್ಪುನ ಧಾರವಾಡ ಎರ್ಮೆ ಬಿದೆಕ್ ಇತ್ತ ದೇಶದ 18ನೇ ಎರ್ಮೆ ಬಿದೆ ಸ್ಥಾನ ಡಿಲ್ಲಿದ ರಾಷ್ಟ್ರೀಯ ಕೃಷಿ ಅನುಸಂಧಾನ ಪರಿಷತ್ ಹಿಡಿದು ರಾಷ್ಟ್ರೀಯ ಮಾನಾದಿಗೆ. ಶುಕ್ರವಾರದ ಚೌತಿ ಪರ್ಬ ಬೊಕ್ಕ ಗಣೇಶೋತ್ಸವಗೂ ಅಟ್ಟನೆ ಕೊರೋನಾ ಕಾರಣ ಈ ವರ್ಷಲ ಕರ್ಮು ಬೊಕ್ಕ ಪೂತ ಬೇರಗೂ ಕಾಯಸ್ತಾಂತೆ ಚಪ್ಪೆ ಆಯ್ನ ಬೇರದ ಎಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲ ಈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.